ಪುರಲ್ದ ತೇರದ ವೈಭವನು ಆ ಪೊರ್ಲುನ್ನ ಮಾತೆಲ್ಲ ಕಣ್ಣು ದಿಂಚಾವ ಅಂಡ ಈ ಪುರಲ್ದ ತೇರದ ಆ ಸೇವೆನ ಮನ್ಪುನಾರು ಪಂಡ ಐತ ಚಾಕ್ರಿ ಮನ್ಪುನಾರು ಏರಪ್ಪ ಗೆನಗ ಮುಸ್ಲಿಂ ಸಮುದಾಯದ ವ್ಯಕ್ತಿ ಅಮ್ಮುಂಚೆದ ಎಚ್ ಮೊಹಮ್ಮದ್ ಅಕ್ಕ ಈ ತೇರದ ಅತ್ತನ ಜಾತ್ರೆದ ಸಮಯ ಮೋನಕಲ ಸಸ್ಯಾಹಾರಕ್ಕೆ ವೆಜ್ಜಿಗೆ ಅವು ಸಸ್ಯಾಹಾರ ಮಾಡಿ ಕಬ್ಬು ಅವು ನಾನು ಅಕ್ಕಳೊಟ್ಟಿಗೆ ಉಪ್ಪುನಾಗ ಎಂಟು ಸಸ್ಯಾಹಾರ ಮಾಡ್ಬಿಡ ದಾಯ ಬಂದ ಎಂಕಲು ಭಕ್ಷಣಕ್ಕಲ್ಲ ಉಪ್ಪೇರಿ ఒక ఎంకులు ఈ దేవస్థానం పండుగ ఎంకలు ఆదుకునేది ఊరు పప్ಪ మరి యాను ఈ దేవస్థಾನದ ಉಳ್ಳೆ ಮುಟ್ಟ ಕೊಟ್ಟು ಇರಿಗೆ ಏತು ಖುಷಿ ಉಂಟು ಮೋನಕ ಮುಲ್ಪ ಸೇವೆ ಮಲ್ಪುನ ಎಂಕೆ ಖುಷಿ ಬಂದ ನಾ ಎನ್ನ ಜೋಕುಳು ಬಾಲ್ ಹಿಡಿದ್ರೆ ಅಡ್ಡ ಪ್ರೀತಿ ಇಲ್ಲ ಅಯ್ಯೋ ಜೋಕುಳು ಬಾಲ್ ಹಿಡಿದ್ರೆ ಅಂಕ ಯಾನು ಏನು ಪಂಡಲ್ಲ ಅನ್ಕೊಂಡು ಅಂಡ ಎನ್ನ ಅದು ಸೇವೆ ಪ್ರತಿವರ್ಲ ಏನು ಮೊನಕ ಈ ಬರ್ಪಾರ್ತೇನೆ ತುಲೆ ಮೊನಕ ನಮ್ಮ ವಿವರಣೆ ಕೊರೊಂದು ಪೋಂಡ ನೆತ್ತ ಸಲಕರಣೆ ಮಾತ ನೆಕ್ಕದಾದ ಅನ್ಪೇರು ಮೊನಕ ನೆಕ್ಕ ಮನೆ ಸಣ್ಣ ಮರ ಮಾಡ್ತಾರೆ ಸಣ್ಣ ಮರ ಸೊನ್ನೆ ಮರ ಯಾನಿ ಸತಿ ಯಾನೆ ಪೋದು ಪೊಯ್ ಸತಿ ತುಂಡಾಂಡು ಯಾನೆ ಪೋದು ಸಣ್ಣ ಮರನು ಕಥಾಚಾರದಲ್ಲಿ ಕೊನಗ್ತೀನಿ ಇಂದು ಇತ್ತೆ ನಮ್ಮ ತೇರು ಮಾತು ವೈಪುನ ಕಂಟ್ರೋಲ್ ಮಾಡ್ಪುನ ರಿಮೋಟ್ ಮಾಡ್ಪುಣ ನೆಕ್ತದ ಇಟ್ಟು ಮೆಟ್ಟು ಮನೆ ಇಂದು ಉಲೈ ಮರ ಬರ್ಪುನ ಮರಣಿ ಪೂರ ಅಂಬೆ ಮರಣಿ ಇದು ಕಂಪ್ಲೀಟ್ ಮರ ಪೆದ್ದಾಲೇಜ್ ಮರಣಿ ಪೆಜ್ಜತ್ತ ಮರ ಹೆಬ್ಬಳಸ ಮರ ಧರ್ಮದ ಕುಲು ಪೆಟ್ಟು ಮಲ್ಪುನವು ಲಡೈ ಮಲ್ಪುನವು ನಮ್ಮ ತಗೊಂಡು ಪುವ ಸದ್ಯದ ಮಟ್ಟಿಗೆ ಹೋವೆ ಖಂಡಿತ ಐತಿ ಲಡೈ ಅವಾರ್ಡ್ ಸರ್ವಧರ್ಮ ಪುಸ್ತಕಲ್ಲ ಬಾರಿ ಎಂಕ್ಲೋಟಿಗೆ ಎಂಕ್ಲೇ ಬತ್ತು ಏತ 100% ಹೆಲ್ಪ್ ಮಾಡ್ತಾರೆ ಸೊಲ್ಮೆ ಒಂದು ಚಿತ್ರ ಮಾತೆರೆಗಳ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತು ಅಂತಂದಲ್ಲ ನಮ್ಮ ತುಳುವನಾಡದ ಆಚಾರ ವಿಚಾರಲು ಸಂಸ್ಕೃತಿಲು ಎರಾಣಲವರಿ ಸಾಮಾನ್ಯ ವ್ಯಕ್ತಿಲ ಆ ಸಾಧನೆ ಮಲ್ತಂಡ ಆ ಸಾಧಕನ ನಿಕ್ಲೆ ಪರಿಚಯ ಮಲ್ಪನ ಚಿತ್ರನ ಎಲ್ಲಿಯ ಪ್ರಯತ್ನ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ನಿಕ್ಳು ಮಾತಿರ ತೊಗೊಂದಿಲ್ಲಾರಿ ಬಾರಿ ಕಡಿಮೆ ಸಮಯಡ್ ಬಾರಿ ಮಲ್ಲ ಮಟ್ಟದ ಪ್ರೋತ್ಸಾಹನ ಮಾತ ತುಳುವೇರು ಕೊಡ್ತಾರೆ ಅಂಚಾದ ಮಾತು ತುಳುವೇರಿಗಳ ಸೊಲ್ಮೆದ ಪರವಾದ ಸಾವಿರ ಸೊಲ್ಮೆಲೇನೆ ಈ ಪೊರ್ತುಡು ಸಂದಾಯ್ತು ಮಲ್ತಂದು ಇನ್ನು ಎಂಕುಲು ಸೊಲ್ಮೆ ಕೆಮರದೊಟ್ಟಿಗೆ ಬೈದಿನಿ ಕಷ್ಟ ಬಂದು ಬನ್ನಗ ಅಪ್ಪೆ ಇಂಗ್ಲೆಂಡ್ ಕಾಪುಲೆ ಬಂದು ಲೆಪ್ಪುನ ಚಿತ್ತನ ಪರಮ ಪವಿತ್ರವಾಣಿ ಚಿತ್ತನ ಜಾಗೆ ಅಪ್ಪೆ ರಾಜರಾಜೇಶ್ವರಿ ನೆಲೆಯನ್ನು ಚಿತ್ತನ ಪುರಾಲ್ದ ಮಣ್ಣಿಗೆ ಅಂಚಾದು ಪುರಾಲ್ದ ಜಾತ್ರೆ ಪಂಡ ಒಂಜಿ ತಿಂಗೊಲ್ದ ಸಂಭ್ರಮ ಸಡಗರ ಪಂಡ ತಪ್ಪ ಬಂದು ಆ ಸಾವಿರ ಜನ ಮಂದಿ ಭಕ್ತ ಜನ ಮಂದಿ ಇಡೆ ಬತ್ತದು ದೇವರ ಕೃಪೆಗೆ ಪಾತ್ರ ಆಪೇರು ಅಂಡ ಕಡೇತ ಆರಾಡಾಡ್ದು ದುಮ್ಮು ಮುಲ್ಪ ಪುರಾಲ್ದ ತೇರು ಉಪ್ಪುಂಡು ಪುರಾಲ್ ರಥೋತ್ಸವ ಈ ಪುರಾಲ್ದ ತೇರದ ವೈಭವನು ಆ ಪೊರ್ಲುನ್ನ ಮಾತೆಲ್ಲ ಕಣ್ಣು ದಿಂಚಾವ ಅಂಡ ಈ ಪುರಲ್ದ ತೇರದ ಆ ಸೇವೆನ ಮನ್ಪುನಾರು ಪಂಡ ಐತ ಚಾಕ್ರಿ ಮನ್ಪುನಾರು ಏರಪ್ಪ ಗೆನಗ ಮುಸ್ಲಿಂ ಸಮುದಾಯದ ವ್ಯಕ್ತಿ ಅಮ್ಮುಂಚೆದ ಎಚ್ ಮೊಹಮ್ಮದ್ ಅಕ್ಕ ಬಾರಿ ಮೋಕೆಡು ಪುರಲ್ದ ಮಾತೆರ ಲೆಪ್ಪುನ ಮೇರೆನು ಮೋನಾಕ ಬಂದು ಅಂಚಾದು ಪುರಲ್ದ ತೇರದ ವೈಶಿಷ್ಟ್ಯದಾದ ಮೋನಾಕಾಡ ನಮ್ಮ ಪಾತಿರೊಂದು ಬರ್ಕ ಬಲೆ ಪುರಲ ಸೀಮೆಗೆ ಸೊಲ್ಮೆದೊಟ್ಟಿಗೆ ಪಯಣ ಏಚ್ ಮೊಹಮ್ಮದ್ ಅಕ್ಕನ ಮೊಟ್ಟಿಗೆ ಪುರಾಲ್ಡ್ ಮೇರೇನು ಮಾತಿರಲ್ಲ ಮೋನಾಕ ಒಂದೇ ಲೆಪ್ಪು ಅಂಚಾದ ಮೋನಾಕ ಇರೆಗೆ ಉಡಲು ದಿಂಜಿನ ನಮಸ್ಕಾರ ನೀ ಪೊರ್ತುಡು ಇಂಗ್ಲು ಸಂದಾಯ್ತ ಅಂತಂದಿಲ್ಲ ಪರಮ ಪವಿತ್ರವಾಣಿ ಚಿತ್ರನ ಜಾಗೆಡಲು ನಮ್ಮ ಪುರಾಲ್ದ ಅಪ್ಪೆ ರಾಜರಾಜೇಶ್ವರಿ ನೆಲೆಯನ್ನು ಚಿತ್ರನ ಬಾರಿ ಪುಣ್ಯದ ಜಾಗೆ ಬಂಡ ತಪ್ಪ ಒಂದು ಅಂಡ್ ಈ ಪುಣ್ಯದ ಜಾಗೆಡು ಈ ತೇರದ ವೇಳೆ ಬಂದ್ಬಿಡ ಸೌಭಾಗ್ಯ ಇರೆಗೆ ಬಂದ್ಬಿಡಿ ಅಂತ ಚಿತ್ರನ ಖುಷಿ ಇರೆಗೆ ತೂಲೆ ಮೋನಾಕ ಪ್ರತಿಯೊಂದು ದೇವಸ್ಥಾನದ ಇಂಕುಲು ಜಾತ್ರದ ಪೊರ್ತುಡು ತೇರದ ವೈಭವವನ್ನು ತಗೊಂಡುಪ್ಪ ಆ ತೇರು ಪೋಪಿನೇ ಬಾರಿ ಪೊರ್ಲು ಕಣ್ಣು ದಿಂಜು ನಿಂಕ್ಲೆ ಅಂಡ ತೇರು ಮಲ್ಪನ ಚಿತ್ತನ ಒಂಜಿ ಕ್ರಮದಾದ ಐತ ಪರಿಕರದಾದ ಅವೇನು ಒಂಜಿ ಕಂಟ್ರೋಲ್ ಮನ್ಪೇರ ಸಾಧನದಾದ ಒಂದೇನು ಮಾತೇನಿಲ್ಲ ಎಂಕಲ ವೀಕ್ಷಕರನೊಟ್ಟಿಗೆ ಪಟ್ಟ ನೋಡು ಮೋನಕ ತೇರದ ಬಗ್ಗೆ ಈರ್ನ ಬಗ್ಗೆ ಮಾತಾರ ಏರ್ಬಂಡ ಯಾನು ಒಂದೆಟ್ಟು 47ನೇ ವರ್ಷ ದಟ್ಟು ಸರ್ವೀಸ್ ಏನು 47ನೇ ವರ್ಷ ಆಯ್ತು ಒಂಜಿ ವರ್ಷ ಏನು ಬೈಜಿ ದಾಯ ಪಂಡ ಅವು ದೇವರೇ ಬರ್ಪಾನಿ ಆ ವರ್ಷ ಮಕ್ಕಳು ಸ್ಟೇರಿಂಗ್ ಮಾಡ್ತೇವೆ ನೆಕ್ಕಿ ಸ್ಟೇರಿಂಗ್ ಮಾಡ್ತೇವೆ ಸ್ಟೇರಿಂಗ್ ಮಾಡ್ತಾ ಟ್ರಯಲ್ ಮಾಡ್ತಾ ಅಂಕಲು ಟ್ರಯಲ್ ಮಾಡ್ತಾನಲ್ಲ ಆಪಗ ಶಂಕರ್ ಪಟ್ಲೆ ನಿಲ್ತೇವೆ ಆನೆತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಗ್ತೇವೆ ಅಪ್ಪ ಬಂದು ನಾನು ಪೂ ಬಂದ ಆನಿ ಸೇರಿದ ಅಂದಾದ ಬಣ್ಣ ಎಂಗೆ ಒಂಚೂರು ಬೇತಂದು ಮರ ಕಟ್ಪುನ ಪಕ್ಷ ಇಟ್ಟಂಡು ಹಂಗೆ ఆయన ಅಡೆಪಾಯ ಹೋದವರು ಮರ ಕಟ್ತಾನಗ ಒಂದು ಗೆಲ್ಲು ತಿಗೊಂತಂದು ಅವು ಒತ್ತು ಗೊತ್ತಿದ್ದಿ ಅವು ಬರ್ತದೆ ಎನ್ನ ಮೇಲಿಗೆ ಬರ್ದವು ಇಡೀ ಕಂಟೆಲ್ಗೆ ಅನ್ನ ಕಂಟೆಲ್ ಬಗ್ಗಾರಿನೇ ಆಯ್ತು ಆಂಡ ಎಂಜ ಮಂಡ ಆನಿ ಪಾರಾಜತ್ತ ಆಂಡ ಎಂಕ್ ಕತ್ತನ ಜನ ಬರ್ತದೆ ನಾನು ಮಾಡಿದ್ದೆ ಕಂಟೆಲ್ ಹಿಂಗೆ ಸಾಧ್ಯ ಬರೆಯದೆ ಸ್ಟೇರಿಂಗ್ ಆಗ್ತದೆ ಇಷ್ಟು ಜನ ಅಗತ್ಯ ಇದ್ದಿದ್ದು ಆಗಿ ಅಂತ ಬಂದೆ ಅಮ್ಮಣ್ಣ ಕೊಂಡು ಆಂಜನೇಯನಟ್ಟು ಈ ಸ್ಟೇರಿಂಗ್ ಪಾಡಿನ ತೇರಿ
15 ಗಂಟೆ ಆತ ಮುಟ್ಲ ಪಟ್ಟು ಹೋಯ್ತು ಈ ತೇರು ಬಿದ್ದಾಡ್ತಿ ఒక ఇంజిన్ మనం ఎంక జనం కూడా జనం వస్తాడు ఈ కొంచెం ఐడియా పడినాం నాకు ఏమంటే తేరు పోపుడు అండ్ అయితే వీళ్ళని తప్పులే వీళ్ళని తెస్తుంటే తేరు పోపుడు అంటే అంతే ఆయన కూడా ఆయనకి వెళ్ళడం వస్తుంది ఆయన వీళ్ళు తెచ్చి ఒక్క ఆ తేరు పోవడం తేరు పనుకును తేరుకి స్టేరింగ్ పురాలకి దానికి అವು ಬಡ್ತಿಂದೆ ಒಂದು ಸ್ಟೇರಿಂಗ್ ಇಜ್ಜಿಂಡ ಇತ್ತೆ ದಾದ ಎಂಚ ಒಂದು ಆಪರೇಟ್ ಆಪುನು ಇತ್ತೆ ಆಪರೇಟ್ ಮಂಡಂಡ ಇತ್ತೆ ದುಮ್ಮದ ರಕನೆ ಅದೇ ಎಂಜ ಮಂಡ ಐಕು ರಕನ ತಿಳ್ಕೋನ ಸುತ್ತು ನಂಕಲ ಕೊಂದಾರ್ಪ ನೆಕ್ ಬೋಟ್ ಸುತ್ತು ಎಂಜ ಕೊಂದಾರ್ಪ ಎಂಕಲು ಬೊಕ್ಕಾಗಿ ಜವಣೆಲ್ಲ ಪೂರ ಎಂಕಲ ಇವಿ ನಿಕಲಂಗ ಜವಣೆ ಪೂರ ಎಡ್ಡೆ ಅಲ್ಪ ಮಲ್ಪ ಎಂಕಲು ಬಂಡ ಒಂಜಿ ಕೊಂಡಾಡ ಜೋಕುಲಾಕ ಎಂಕಲಲ್ಲಿ ಎಂಕುಲು ಹಾಕಲ ಕುಸಾರ ಬಾತಂಡ್ರು ಈಗ ಒಂಜಪ್ಪ ಜೋಕುಲಾಕ ಯಾನ್ ಬೇತೆ ಆರು ಬೇತೆ ಅಂತ ಪಣ್ಪಿದ್ದಾರೆ ಆ ಬಂಡ ಎಂಕಲ ಆಂತ ಒಂಜಿ ಅಕ್ಕಲ ಜವಣೆ ಪೂರ 14 ಜವಣೆ ಕಿಲೋಮೀಟರ್ ಟೊಪ್ಪೇರು అంటే ఓవితిన మోనాకంద పంపింది నినాతంటే బాకీ లెక్కలు పంపించారు మిత్తిడితిన తంత్రిలో మోనాక వందే మోనాకంద లెప్పు అన్నాను అవి లెప్పు మోనాకంద ఇంక జోరు పనులు ఉంటారు ఆ మిత్తి ఉంది పండాడికి ఇందులో అక్కడ ఎన్న ఎంకు తెల్ల బాకీ ಗೊತ್ತಾಪುಂಡು అక్కలే పత్తి నకులు పూర జనల మలుపులే పోలే బలే పత్తి జన పత్తి నమ్మన పాత్ర పేరు అని 6 ఏళ్ళని కేడు ఎన్నని కేడు ఎంకు నేర్పు విషయ అంటే ఇంక ఎంక నిన్నగా ಏನೋ ಬುದ್ಧಿಯಿಂದ ಇರುತ್ತದೆ ಅದೇ ಎಣ್ಣೆ ಹಿಂದೆ ಕಾದು ಮಣ್ಣ ಆದ್ರೆ ನಮ್ಮೇ ಉಪ್ಪಣ ಸಮೇತ ಅಂತಾನೆ ಮೌನು ಎಂದಾಕೆಲ್ಲ ಮುಂದೆ ಕೊಟ್ಟು ಒಂದು ಪರಂತೀರಿ ಅದು ನಮ್ಮೇ ಉಪ್ಪಣ ಕದ ಬಾರಿ ಎತ್ತಿ ಬೊಕ್ಕ ಜತ್ತಾನಾಗ ಎಂಕದಲ್ಲ ಬಕ್ಷಿ ಇದ್ದಲ್ಲ ಕೊತ್ತಂದ ಕೊಪ್ಪೇರು ಅದೇ ಕುಲ್ಲುಂಡ ತುಲೆ ಮೊನಕ ನಮ್ಮ ವೆಹಿಕಲ್ ದಾಂಡ ಓವೇ ವಾಹನ ನನಗೆ ಸ್ಟೇರಿಂಗ್ ಉಪ್ಪುಂಡು ಬ್ರೇಕ್ ಉಪ್ಪುಂಡು ಮಾತಲ್ಲ ಅಂದೆ ಆಂಡ ಈ ತೇರದ ಕಂಟ್ರೋಲ್ ದ ರಿಮೋಟ್ ಉಪ್ಪುಂಡು ಇರಡ ಅಂದೆ ಅಂದೆ ಖಂಡಿತ ಅವು ಎಂಗಳು ఆయన ఎంకలిగా ಒಂಜಿ ಲಕ್ಕನೆ ಉಪ್ಪುಜಿ ದಾಯದ ಬಂಡ ಎಂಕಲೆ ಎಂಜ ಮಂಡ ಅಂತಾನೆ ಬರ್ತದೆ ಅಂಚೆ ಎಂಕಲಿಗೆ ಕಿರಿಗಿದಾದ ಬಂಡ 10 ಜನ 10 ನಮ್ಮನ ಪಾತ್ರದ ಉಪ್ಪೇರು ಎಂಕಲಿಗೆ ಒಂದೇ ನೆರ್ಪಿನಗಳು ಉಪ್ಪೇರು ಆ ನೆರ್ಪಿನ ಎಂಜ ಮಂಡ ಆ ನೆರ್ನೆ ತುಂಬ 7 ತುಂಬ ಬರ್ಪಿದೆ ಅತ್ತಂಜಿ ಮಲ್ಪದ ಏರಿಗೆಲ್ಲ ಒಂಜಿ ಆರು ಬಿಡ್ದು ಬಾಡಿದ್ದಾರೆ ಅದೇ ಖಂಡಿತ ಏರಿ ಇಂಚೆ ಮಾಡ್ತಿದ್ದೆ ಆಗಿ ಮುಲು ಬೆಳೆಚ್ಚಿ ಬಗ್ಗದ ಹೇಳ್ತೇನೆ ఆయన దీపాల ಮಾಡ್ತೀವಿ ಖಂಡಿತ ಜಾತಿ ಭೇದ ಅಂದೆ ಇಜ್ಜಾಂಡು ಮೂಲು ಈದಿ ಯಾನು 55 ವರ್ಷ ಅಂಡು ಮುಲ್ಪ ಇಂಕ 22 ವರ್ಷ ಅಂಡು ಯಾನು ಮೂಲು 42 ವರ್ಷ ಪಳ್ಳಿ ಸೇವಾ ಸಹಕಾರಿ ಬ್ಯಾಂಕಲ್ಲಿ ಜಾಬ್ ಹಿಡಿತೆ ಅಪ್ಪಗ ಎಂಕಲೆ ಮಂಡ ಪ್ರತಿಯೊಬ್ಬರಿಗೆ ಹೆಲ್ಪ್ ಮಾಡ್ತೀನಿ ಎಂಕಲು ಮಂಡ ಎಂಕಲಿಗೆ ಜನಕುಲು ಬೋಡು ఆయనెత్తి వేత్తు ఎన్నెత్తి వేత్తు వెంజప్ప జోకు నడపడం ఎన్న ప్రతి వంజల అన్న మూడు కోంబల బ్యాండ్ అప్పగా ఇంజన్ మండ ఎనకలేని మూలు మేరీ ಎಸ್ಪಿ ಎತ್ತಲ್ಲಿ ಎಂಕಲಿಗೆ ಮುಲ್ಪ ಸವಾರ ಸಮಿತಿ ನಂಬರ್ ಯಾನ್ಲ ಅಡ್ಡೂರ ಕಾದರಾಕ ಬಂದದ್ದು ಕೆಂಪಯ್ಯ ಇಪ್ಪನಾಗ ಎಂಕಲಿಗೆ 2 ಜನಕ್ಕೂ ಸಾರಣ ಕೊರಿಯಾಗಿ ಆಂಡ ಉಂಚಿನೆಲ್ಲ ಒಂದು ಆಂಡ ಯಾನ್ಲೆಡೆ ಪೋಂದುತ್ತೆ ದಾಯ ಮಾಡ್ತಾನೆ ಮಾಡಿ ಸಮ್ಮತ್ತಾನೆ ಎಂಗಳಿಗೆ ಯಾಕೆ ಮಾಡಿದ್ರೆ ಸಮ್ಮಲ್ಲ ಅದು ಹಾಕ್ಬಿಡೋದು ನಂಗೆ ಬೇರೆ ಮಾಡಿದ್ದು ಅಂಡ್ ಎಂಗಳಿಗೆ ಅದು ರೆಸ್ಪೆಕ್ಟ್ ಕೊಡ್ತೇವೆ ಡಿಪಾರ್ಟ್ಮೆಂಟೆಲ್ಲ ಎಂಗಳಿಗೆ ಮರ್ಯಾದೆ ಕೊಡ್ತೇವೆ ಅವ್ಳ್ಬೋದು ಬೈದು ಎಂಕೆ ಮಾಡೋದು ಆದ ಮಕ್ಕಳ ವಿಷಯ ಎಂಥದ್ದು ಮಾಡಿದ್ದೀರಿ ನೀವು ಏನು ರೀ ಸರಿಯಾ ಹಾಂ ಎಪ್ಪಾಯ್ ಸರ್ ಒಂದು ಫಸ್ಟಿಗೆ ಹೇಳ್ತೇನೆ ಇವ್ರ ಮೇಲೆ ಎಪ್ಪಾಯ್ ಹಾಕೋದು ಬೇಡ ಏನಾದ್ರು ತಪ್ಪು ಮಾಡಿದ್ದಾರೆ ನೀವು ಕ್ಷಮಿಸಿದನು ನೀವು ಹೇಳಿದ ಮೇಲೆ ನಾವು ಕ್ಷಮಿಸಲ್ಲ ನಿಮಗೆ ಕ್ಷಮಿಸಬೇಕು ಒಂದು ಏತೇ ಕೇಸನ್ನು ಅಲ್ಪ ದಕ್ಕಾದ ತುಳು ಸಾಹೇಬರೇ ಇತ್ತ ಇವ್ನ ತೇರ್ಗ್ ನಮಕ್ ತೋಜುನ್ ಕಾಲಿ ಚಕ್ರ 4 ಆಂಡ ಈತ ಮಲ್ಲ ತೇರು ಆತ ಮಲ್ಲ ಕಂಡಡು ಅವಂಜಿ ಸುತ್ತು ಬರ್ಪುಣ ಆಂಡ ಏತ್ ಜನ ಒಯ್ತಿನಲ್ಲ ಐಕೊಂಜಿ ನ್ಯಾಕ್ ಪನ್ಪಿನ ಶಕ್ತಿ ಜಾಪಿ ಎಂಕುಲ್ ಮುರನಿ ಬಪ್ಪನ ಆಡ್ದ ಒಂಜಿ ದೇವಸ್ಥಾನ ಆಡ್ಲ ತೂದಿತ್ತ ನಮ್ಮಲ ವಿಡಿಯೋ ಮಾತ್ರ ವೈರಲ್ ಆದಿತ್ತನ ಇಂಜಿ ತೇರು ಇಂಚ ಬಗ್ಗದಿತ್ತಿನಲ್ಲ ಅಪ್ಪೆನ ಕಾರ್ನಿಕಾಡ್ ಸರ್ತ ಆತಂಡು ಆಪುಂಡು ಆವಡು ಮೂಲ ಅಂಜಂಜಿ 2 ಸರ್ತಿ ಏನಲ್ಲ ಆಂಡು ಅದೇ ಬಂದ ಏನು ಪಿರೋದು ತೂಪಿನ ಕಡೆ ಪಂಡಂದು ಏನು ಪಿರೋಡು ಎದುರು ತೂಪಿಜಿ ಪಿರೋದು ಎದುರು ತೂಪು ಬನ್ನಿ ಪಿರೋಡು ಹಿಂಗೆ ಗೊತ್ತಾಗ ದಾದಾಪನೊಂದು ಅವ ಹೆಂಗೆ ಕೊಂಚ ತಂತಿಗಮ್ಮ ಮತ್ತು ಎಣ್ಣೆ ಮೇಲೆ ಬೋರ್ನು ದಾಂಡು ಆಂಡ ದೇವದ ಹಿಂಗೆ ದಾನ ಮಾಡ್ತಿದ್ದಾರೆ ಕೊಂಚ ಬೋರ್ತಿಕ್ಕದು ಗುರಿಕು ಬೋರ್ನು ಅಲ್ಪ ಆ ತಂದಾರಿ ಜೋರು ಮಾಡ್ತಾರೆ ದಾದಾ ಪೋಡಿಚ್ಚಿ ಬಂಡೆ ತೇರು ಲಕ್ಕವನ್ನು ಸಹ ಮಾಡ್ತೀವಿ ಏನೆಲ್ಲ ಬಂಡೆ ಯಾನ್ ಲೆಕ್ಕ ಸರಿ ಪೋಡಿಚ್ಚಿ ಆಂಡ ಇಂಕ ಹಿಂಗೆ ನಾ ಜವಣಿ ಅವೇ ಸೊನ್ನೆ ಮನೆ ಅಡಿಕೆ ಎಳ್ಳುವರಿ ಮಾಡುವ ಕೊಂಚ ಎಳ್ಳುವರಿ ಮಾಡ್ಬಿಡು ಇಂಚೆ ಮಾಡ್ತದೆ 4 ಇಂಚ ಚೊಗ್ಗೊಮ್ಮ ಆ ಎಳ್ಳುವರಿ ಪಾಡ್ದು ಹಿಂಗೆ ಸಣ್ಣ ಮನೆ ದರ್ತದೆ ಐದು ಪಾಡು ಕೊರಿಯೆ
ಖಾಲಿ ಒಂದು ಸಿಗುವುದಿಲ್ಲ ಲೆಕ್ಕ ಸೇವತ್ತು ಸಾರ್ವಜನ ಲೆಕ್ಕನೆಲ್ಲ ಬೈದಂತಾಯ್ತು ತಿಳಿಸವರೇ ಆ ಕಡೆತ ದಿನ ತಾನೇ ನೀವು ತೇರು ಉಪ್ಪುಂಡು ಅಂದೆ ತೇರದ ಕಾಂಡೆ ತೇರು ಬಾರಿ ಶೃಂಗಾರ ಅದಪ್ಪು ಅಂದೆ ಅಂಡ ತೇರು ರಾತ್ರಿ ಆ ಕಂಡ ಹೋದು ಸನ್ನಿಧಾನ ಬರ್ಪುನಾಡೆ ಮುಟ್ಟಲ್ಲ ಈರ್ನ ಜವಾಬ್ದಾರಿ ಅಂದೆ ಅದು ಖಂಡಿತ ಪಾತ್ರ ಎಂಕ್ಲೆಗೆ ಪಂಚೇವಿ ಬೊಕ್ಕ ಐಟ್ಲ ಉಂಡು ಬಲ್ಲು ಮಾತ ಐಕಾವಡು ಬಲ್ಲು ಮಾತ ಇಂಕ್ಲೆ ಮಂಡೆ ಚೆಕಪ್ ಮಾಡ್ಬೇಕು ಬಲ್ಲನ್ನು ದಯಪಂಡ ಬಲ್ಲು ದಾಲ ಒಂಜಲ್ಲಿ ಏತಿ ಬಲ್ಲ ಅಂಡೆಲ್ಲ ಕಡಿ ಉಂಡು ಬಲ್ಲು ಕಡೆಯಿಂದ ಕುಲ್ಲುಜ್ಜಿ ಒಂದು 2 ವರ್ಷ 10 ವರ್ಷ 2 ವರ್ಷ ಬರ್ಕೊಂಡು ಒಂಜಲ್ಲ ಅಂದರೆ ಈ ಬಲ್ಲನ್ನು ಎಂಕ್ಲೆ ಮಂಡ ಭಾರಿ ಜಾಗ್ರತೆ ಬಲ್ಲಡು ಬಲ್ಲು ಪತ್ತನಾಗ ಒಂಜಿ 400 ಜನ ಉಪ್ಪಿರ ಬಲ್ಲಡು ಅಂಡ ಬಲ್ಲು 400 ಜನ ಇತ್ತನಲ್ಲ ಮುಲ್ಪ ಎಂಗ್ಳು ಕೊರೋನಾಗ ಕಾಲಿ ಒರಿ ಕೊರಡಾಪುಂಡು 400 ಜನ ಒರಿಯಡ್ದು ಕಂಟ್ರೋಲ್ ಮಾಡ್ಬಿಡಾಪು ಆ ಬಲ್ಲು ಒಯ್ಪೇರಾಕು ನಿಜವಾದನ್ನಲ್ಲ ఆయన ఓడికి వైపోడు ఎంతే వైపోడు వామికి టర్న్ ఆపుడు ఆయన అడ్డ వచ్చిన బళ్ళు కట్టాపుడు ఆయన ఇట్టం ఇంకుడు మాత్ర అవి కొంచెం ఆది పెడితే ఇంక లాక్ పాడు బల్లికి అవి వా పొట్టుకులో బళ్ళు కడియారేది లాక్ అదే అవి పొట్టు ఇంకు బళ్ళు లాక్ కోడలు అంచనే అండి పోనాక లాక్ కట్టాడు కోడ లాక్ కట్టాదండి కట్టాదన మునక నలపడి బళ్ళు అయినా భయపడి కూడా అవే లోకం కూడా పాడి ಮೊನಕ ನಮ್ಮ ಈ ತೇರು ತಯಾರಾವಡಂಡ ನೆತ ಸಿದ್ಧತೆ ಎತ್ತಿದಿನ ತಂಡು ನೆತ ಒಂಜಿ ಎನ್ಮ 10 ದಿನ ಓಡಾಪು ಇತ್ತು ಪೂರ ಪೋದು ಈಗ ದಿಂದ ಬ್ಯಾಲೆ ಉಂಡೈತಿ ಈಗ ಬೋಟ್ನ ಮರ ಮಾತ್ರ ದಿಂದ ಪೂರ ಬಾಡಿಯಾರುಂಡು ಒಂಜಿ ಕಮ್ಮಿ ಅಂಡೆಲ್ಲ ಪಂಪಿರಂಡ ಇಂಜಿ ಕಮ್ಮಿ ಆಪು ಬೇರೆ ಅಯ್ನು ಕೊರಡು ಬಂದಾಗ ಪಂಪೆ ಅಪ್ಪ ಐಕೆ ರೆಡಿ ಮಂತ್ ಕೊರಪೇಕಲಿ ಅಕ್ಕಳು ಇತ್ತೆ ದುಂಬು ಊಟಕ್ಕೂ ಜವಳಿ 6 ಮಂತ್ ಐತೆ ದುಂಬದಕ್ಕಳು ಇತ್ತೆ ಪ್ರಾಯದಕ್ಕಳು ಐತಿ ಪೂರ ಮುಂದೆ ಪೂಜಾರಿ ಎಲ್ಲ ಪೋಡಿಯರು ಒಂಚೂರು ದುಂಬ ಧೈರ್ಯ ಐತಿನಾಗಲಿ ಅಕ್ಕಳೇ ಮಂತ್ ಇತ್ತೆ ಅಂಚೆ ಬರ್ತೀರಿ ಅಕ್ಕಳು 5 ಜನ ಬರ್ತೀರಿ 10 ಜನ ಬರ್ತೀರಿ ಅಕ್ಕಳು ಮತ್ತು ಅದು 35 ಉಪ್ಪು ರಘು ಬಂತು ಉಪ್ಪು ಆಯ್ಕೆ ಸಪೋರ್ಟ್ ಮಾಡ್ತೀವಿ ಹಿಂಗೆ ಬೋರ್ಡ್ ಬಂದು ಮೊನಕ ಕುಡುಂಜಂಗಳಿಗೆ ಏನೊಂದು ಬತ್ತಾ ಈ ತೇರದ ಅತ್ತನ ಜಾತ್ರೆದ ಸಮಯ ಮೋನಕಲ್ಲ ಸಸ್ಯಾಹಾರಗೆ ವೆಜ್ಜಿಗೆ ಅಂದಂದು ಅವು ಸಸ್ಯಾಹಾರ ಮಾಡಿ ಎಂಕ ಹಬ್ಬ ಅವು ನಾನು ಅಕ್ಕಳು ಒಟ್ಟಿಗೆ ಉಪ್ಪುನಾಗ ಎಂಕ ಸಸ್ಯಾಹಾರ ಮಾಡ್ಕೊಡ ಹಾಕೊಂಡು ದಾಯ ಬಂದ ಎಂಕಲು ಭಟ್ನಕ್ಕಲ್ಲ ಉಪ್ಪೇರಿ ఒక ఎంకులు ఈ దేవస్థానం పండుగ ఎంకులు ఆదుకునేది ఊరు పప్పు మరి యాను ఈ దేవస్థానం ఉల్లాయ ముట్ట పోపే అంటే ఏం కాదు రెస్పెక్ట్లో ఉండు అవి గణం మాపుడు దేవుని ఉల్లాయింది అది అవి ఇంచిన పూడ సలక కనక ఆ పెద్ద కనక యానే కూడా కొట్టిన ఉల్లాయి అండ్ ఆ బట్టనకులు ఇంకులు ఆతి రెస్పెక్ట్లో కొట్టాయి ఆతి ఎడ్డ మెదలు కొట్టాయి ఇంకలే ఇంకలే పడినాను ఇంకలే ముట్టున్నಲ್ಲ అది మీది పడుతుంది మంటే అంచా ఇంకలే కలిపి ఉల్లాయి మన తెచ్చి ఊరు ఉల్లాయి పోండಲ್ಲ ఇంక బల్లి మనక అంది పుణతంದೆ ದಲ್ಲ ಅಂಚಿ ಪೋರ ಬಲ್ಲಿ ಏನು ಮಲ್ಪ ಎಜ್ಜಿ ಒಂದು ಪ್ರಶ್ನೆ ಉಂಡು ಅಂಚಿನ ಮಲ್ಪದ ಬಟ್ನಕ್ಕಲು ಅಂಚಿನ ಒಂಜಿ ಊರ್ದಕ್ಕಲು ಅಂಡ್ ಅಕ್ಕಲು ಇತ್ತೇ ಜವನ ಎಂಚ ಬಂಡ ಯಾನು ಇಂಥ ಮಾದ ಬಟ್ಟಂದವ್ರು ಇಲ್ಲೇರಿ ಬಕ್ಕಲ್ಲಿ ಪರಮೇಶ್ವರ ಬಟ್ಟಂದಲ್ಲೇರಿ ಅಕ್ಕಳು పోతే ఇంకల ఎంగేడు బొక్క బతిన జవన ఉల్లేరు అండ్ అక్కులు ఎంకులు ఎడ్డే అక్కలకి ఎంకులు ఈడ పాత్ర ఎజ్జి ఈ ఎంకులు పనుడు ఉనక ಎಂಕಲ್ನ ಅಮ್ಮನ ಕರಡು ಇತ್ತಿನ ಕುಣಿಗಳು ನಾನು ದುಮ್ಮದಕ್ಕಳು ಅದಾನ ಒಂದು ಪಾತ್ರೆ ಅಕ್ಕಲೆ ಅಪ್ಪನೇ ಜಾಬ್ ಕೊಟ್ಟು ಕರಪಟ್ಟಿದ್ದೆ ಇನ್ನು ಪಪ್ಪಲ ಮಲ್ತೋಗ್ತೀರಿ ಬೇಲೆ ನಿಜಿ ನಿಜಿ ಯಾನ್ ಬ್ಯಾಂಕಲ್ಲಿ ಸೇರಿ ಬೊಕ್ಕ ಮುಲ್ಪ ಎಂಕಲೆ ದುಂಬು ಪರಾಡು ತಿಮ್ಮಪ್ಪಣ್ಣೆ ಅಂದೆ ವೈಟಪ್ಪ ಇರಂದು ಬೊಕ್ಕ ಜಿ ಸದಾನ್ ರೈಂದು ಅಕ್ಕಳು ಮತ್ತು ಅಡಿಟ್ಟೆ ಆಂಡ ಐಡಿತೆ ಮಂಡ ಎಂಕಲು ಅಪ್ಪ ಗಂಜ ಮಂಡ ಮೂಲ ತಿಮ್ಮಪ್ಪಣ್ಣೆ ಮಂಡ ಎಂಕಲಿಗೆ ಬರಾಡು ತಿಮ್ಮಪ್ಪಣ್ಣೆ ಮಂಡ ಮಲ್ಲ ಪದಾರ್ಥ ಜನಲ್ಲ ಸದರ ಈರಿ ಒಂದು ಆಪತ್ತು ಕಾಲ ಬತ್ತು ನಾಲ್ಕು ಮರ ಬಡ್ದು ಅಪ್ಪಗ ಬಂಡೆ ನೀನು ಇಂಚಿನ ದಪ್ಪನ್ನು ಗೊತ್ತಿಜ್ಜಿ ಬಂಡೆ ದಪ್ಪಗ ಬಂಡೆ ತೂಯ್ಯ ದಪ್ಪಗ ಬಂಡೆ ಎತ್ತೆ ಜನ ಬತ್ತು ತುದು ಬತ್ತೇಳಿ ಕಣಿಗೆ ಬಡ್ದಿನ ಅಂದ್ರೆ ಯಾನು ಒಂದು 5 ಜನ ಇರ್ಬೋದು ಐನು ಅಲ್ಪ ರೊಕ್ಕ ಮತ್ತೆ ನಾ 5 ಬೊಕ್ಕ ಯಾನು ಬಂಡ ಈರು ಏನೊಟ್ಟಿಗೆ ಬರೋಡು ಅಪ್ಪನು ಈರು ರೋಸದಾನಿ ಈರು ಬರೋಡು ಇಲ್ಲಿಗೈತ ಮಾಹಿತಿ ಮಾತಾಡ್ತಾನೆ ಈ ಒಂದು ಗೆಸ್ಟ್ಲ ಉಂಡು ಇಲ್ಲಿಗೆ ಈ ನೆಂಕ ನನ್ನ ಪ್ರಾಯ ಅಂಡು ಗಂಜಿ ಎರಡು ಬರ ನಾವು ಅವೇ ವರ್ಷ ನಾನು ಅನ್ನ ಪಿರೋಡಿ ಅನ್ನು ಪಾಯರ್ನ ಎಂಚ ಪಾಡು ಆಯ್ತು ಎಂಚ ಪಾಡು ಓಡೆ ಪೋಡು ಎಂಚ ಪಾಡು ಒಂದು ಬಂದು ಆರು ಕಲ್ಪಾರಿ ಆರ್ನ ಡೈರೆಕ್ಷನ್ ತೂಲೆ ಮೊನಕ ಬ್ಯಾಂಕ್ ಹಿಡಿತಾರೆ ನಂದು ಕೈ ನಿಲ್ಲಿಕ್ಕೆ ಸಂಬಳ ತಿಕ್ಕೊಂದಿತ್ತಂದೆ ಅಪ್ಪನ ಅನುಗ್ರಹ ಈ ಬೇಲೆ ಒಂದು ಬೇರೆ ಎಂಚೇರಿ ಕೊಂಚ ಆಸಕ್ತಿ ಬರ್ತದೆ ಆಸೆ ಪಂಡ ಎಂಕಿ ಮುಲ್ಪ ಏತೆ ಎಂಕಿ ಅಮ್ಮನ ಒಂದು ಇದು ಮಾಡ್ತದೆ ಎಂಕಿ ಏತೆ ಎಂಕಿ ಏನು ಬುಡ್ದು ಬಾರ್ದಿದ್ದಾರೆ ಯಾನರ್ನ ಅಂದಿಟ್ಲ ಉಳ್ಳ ಆಂಡ ಎಂಕ್ ಮಲ್ಪು ಯಾನು ಮರ್ತ ಬೇರೆ ಮತ್ತೊಂದಿಲ್ಲ ಏನು ಆ ಮರತ ಎಂಕ್ಲು ಬಂದರೆ ಎಂಚಿನ ಆಗಲು ಒಂಜಿ 10 ಜನ ಒಂಜಿ ಮೇಯ್ಕು ಈ ಸೈಡ್ ಏನು ಪುಗಿಲ್ ಕೊಡ್ಪುಂಡ
ഞാൻ ഒരു ആപ്പുകൾ കൊടുപ്പേ ಅಯ್ಯೋ ಕೊಡ್ಪೆ ഒരു ಊರು ಆಪುಜಿ ಬಂಡೆ ನಾನು ಆಪುಜಿ ಬಂಡದ ನಾವು ಶಕ್ತಿ ನಮ್ಮ ಪಂಡ್ಲಕ್ಕ ಹೋಗ್ಬೋದು ನಂಗೆ ಪೋಡಿಯೋಳು ಭಾಳ ಸುತ್ತು ಇಂದು ಸಮ್ಮ ನಮ್ಮ ಕೈಗೆ ದಿಕ್ಬೇಕು ನಂಗೆ ಪೋಡಿಯೋಳು ನಮ್ಮ ಪಂಡ್ಲಕ್ಕೆ ಹೇಳೋಳು ನಂಗೆ ಪೋಡಿ ಬಂಡಾಗಿಂದ ಐಕಿ ನಮ್ಮ ಪೋಡಿದು ಬೇರೆ ಬರಲಿ ಅದೇ ಆಗಿ ಭಗವಂತ ಮುಲ್ಪ ಏನಾರು ಎಂಜು ಆಂಡು 10 ಎಂಕವು ಲೆಕ್ಕನೇಜಿ ಸೈತಾಡು ನೀಡು ಬೂಡಾಡು ഞാൻ പോയി ഒപ്പേനെ ഞാൻ ബതുക്കവേനെ ಅದೇ ಅಂಚಿನ ಮಸ್ತ್ ಉದಾಹರಣೆ ಉಂಡು ഉണ്ട് ഞാൻ ദപ്പ് ഞാൻ ആ ಎಂಕಿಂದ ಇಜ್ಜಿ ಇಂದೆ ಎಂಕ್ಲೆಗೆ ಅಂತೆ ಕಾಸು ಕಮ್ಮಿ ಇಂದೆ ಹತ್ತನಲ್ಲ ಎಂಡಿಗಳು ಆಂಡ ಎಂಡೆ ತೊನ್ನೆ ಆಯ್ತು ಅದೇ ಅಂಚಿನ ಎಂಕ್ಲೆ ದೇವರ ಎಂಕ್ಲೆ ಬರ್ತೇವೆ ಇಂಗೆ ಜೋಕುಲು ಆ ಎಣ್ಣೆ ಎಂಕು ಅದೇ ಕೊರನೆ ಜೋಕುಲು ಎಣಿಸಿರೋದಿಲ್ಲ ಅದೇ ಜೋಕುಲು ಎಂಕ್ಲೆ ಮಾಡಿ ಆನ ಜೋಕುಲು ಅಂಚೆ ಮಲ್ಪ ಮಣ್ಣ ಕರ್ಮಸ ಎಂದಿಚ್ಚಿ ಜೋಕುಲು ಒಟ್ಟಿ ಪಲ್ಲ ಒಂದು ಪೊಣ್ಣು ಪಾತು ಮಾತನ್ನು ಸೇವಂದು ಅವ್ರು ಡಾಕ್ಟ್ರ್ ಮಾತಂದ್ರು ಎರಡನೇ ಅದು ಎನ್ನ ಬೊಕ್ಕಜಿ ಮಗೆ ಇಂಜಿನಿಯರ್ಸ್ ಕಂಪ್ಯೂಟರ್ ಸೈನ್ಸ್ ಇಂಜಿನಿಯರ್ ಎಲ್ಲ ಅಂತಂದ್ರೆ ಬೊಕೊಂಜಿ ಬಂದು ಈ ಸರ್ತಿ 97 ಮಾರ್ಕ್ ಇರ್ತಾರೆ SSC ಇದು ಸೆಕೆಂಡ್ PUC ಅಲ್ಲಿ ಸೀಟ್ ಇಟ್ಲ ಕುಲ್ದಲ್ಲ ನೀಟ್ಲ ಕುಲ್ದಲ್ಲ ಈಗ ಎಣ್ಣ ಒಂದು ವಿಷಯ ನಿಖಿಲ್ ಹೋಗ್ಬಿಡ ಮತ್ತು ಪೋಡು ನಿಖಿಲ್ನ ಲೆಕ್ಕದಲ್ಲಿ ಎಣ್ಣದನ ಆಂಡ ವಿಷಯ ನಿಖಿಲ್ ನಾನು ಪೋಡು ಏನ ಬೊಕೊಂಜಿ ಮಗೆಯಲ್ಲಿ ಅವೆಲ್ಲ BSc ಮಾಡ್ತಿದ್ದೆ ಬೊಕೊಂಜಿ ಮಕ್ಕಳೆಲ್ಲ MSc ಮಾಡ್ತಾರೆ ಅಲ್ಲ ಕಲ್ಪ ಎಜುಕೇಷನ್ ಮಾಡ್ಬೋದು ಎಂಗ್ರೆ ಮುಖ್ಯ ಎಜುಕೇಷನ್ ಇದ್ದಿಂದಂಡ ಜನಕ್ಕೂ ಮುಟ್ಟಬಲ್ಟಾಪ ದಾದಾಪುರ ಅಕ್ಕಲಿಗೆ ಎಜುಕೇಷನ್ ಕಮ್ಮಿಯಿಂದ ಆಗಬೇಕು ನನಗೆ ಇಂಚಪುರ ಬರೆಯೋ ಕಾರಣ ತುಲೆ ಮುನಕ ಇಂಗ್ಲಿಗ್ಲ ಈ ಸತ್ಯದ ವಿಷಯ ಗೊತ್ತಿಜ್ಜಂಡು ಮುಲ್ಪದ ತೇರ್ದ ಏನು ಬೇಲೆ ಅನ್ಪುನ ರತ್ತಂಡ ಈ ತೇರ್ದ ಇಲ್ಲಿ ಕಂಟ್ರೋಲ್ ಪುನು ಬರೀ ಮುಸ್ಲಿಂ ಸಮುದಾಯದ ವ್ಯಕ್ತಿ ಅವು ಮೊಹಮ್ಮದ್ ಮೋನಾಕ ಅನ್ಬಿನ ಚಿತ್ರನ ಆ ಸತ್ಯ ಇಂಗ್ಲಿಗೆ ಗೊತ್ತಿಜ್ಜಂಡು ಇರಿಗೆ ಏತು ಖುಷಿ ಉಂಟು ಮೋನಾಕ ಮುಲ್ಪ ಸೇವೆ ಮಲ್ಪುನ ತಿಂಗೆ ಬಸಿ ಬಂದ ನಾ ಎನ್ನ ಜೋಕುಲು ಬಾಲ್ ಹಿಡಿದ್ರೆ ಪ್ರೀತಿ ಉಂಡೆ ಅಯ್ಯೋ ಜೋಕುಲು ಬಾಲ್ ಹಿಡಿದ್ರೆ ನಾನು ಏನು ಪಂಡಲ್ಲ ಅನ್ಕೊಂಡು ಅಂಡ ಎನ್ನ ಸೇವೆ ಪ್ರತಿ ವರ್ಷ ಏನು ಮೊಣ ಕೈ ಬರ್ಪಾಡ್ತೇನೆ ಅಂದು ಆಂಡ ನೆತ್ತ ಆಡಳಿತ ಕಮಿಟಿ ಸಮೇತ ಅಂಡ ಹೆಂಗೊಂದು ಜವಣಿ ಬಣ್ಣ ಮೊಣಕ ಉಳ್ಳಾಡ್ತಾ ಬರ್ಪಾಡ್ತಾ ಅಂದು ಅಂಡ್ ಒಂದು ವರ್ಷ ನಾನು ಮುಲ್ಪ ಎನ್ನ ಅಪ್ಪಗೆ ಸಾರಿಗೆ ಅಂಡು ಅಂಚೆ ಬಜಾರಲ್ಲಿ ಆಸ್ಪತ್ರೆ ಇಡುತ್ತಾ ಆಂಡ ಎಂಕಲಿಗೆ ನಮ್ಮ ಅಧ್ಯಕ್ಷರು ಕಾಲು ಕಡಪಡ್ತು 295 ಅದು ದಾಯಿಗೆ ಬಂದರೆ ಎಂಕ ಧೈರ್ಯ ಮಾಡೋಣ ನಂಗೆ ಮುಖಲೇಡ ఒక అప్పనే అలా ಒಂದು ಇಲ್ಲ 35 ಮಲ್ಪೇರು ಆಂಡ ಅವು ರುಚಿ ಮಲ್ತಂಡಲ್ಲ ನಮ್ಮ ತಿನ್ಬೇಕು ಸಮತ್ ಓಡತ್ತೆ ಅಂಚ ಅತ್ತೆ ನಾನು ತುಲೆ ಮನಕ ನಮ್ಮ ವಿವರಣೆ ಕೊರೊಂದು ಪೋಂಡ ನೆತ್ತ ಸಲಕರಣೆ ಮಾತ ನೆಕ್ಕದಾದ ಮನ್ಪೇರು ಮನಕ ನೆಕ್ಕ ಮರ ಸಣ್ಣ ಮರ ಮನ್ಪೇರು ಸೊನ್ನೆ ಮರ ಅಂದ್ ಯಾನಿ ಸತಿ ಯಾನೆ ಪೋದು ಪೋಯ್ ಸತಿ ತುಂಡಾಂಡು ಯಾನೆ ಪೋದು ಸೊನ್ನೆ ಮರನು ಕಥಾಚಾರಲ್ಲಿ ಕೊಣತೀನಿ ಅಂತ ರಡ್ಡು ಇದ್ದಾನೆ ರಡ್ಡು ಅದು ಯಾವ ಬಂಡೆ ಒಂದೇನು ಎಂಕಲ್ನ ಮನೆಯದ ಅದಿದ್ದು ಬಂದು ಎಂಕಲ್ನ ಸಾಯ್ಬೇರಿ ಅದು ಬಂಡ ರಡ್ಡು ಎಂಕಲೇ ಬೋರ್ಡು ರಡ್ಡು ಬೋರ್ಡ್ ಒಂದತ್ತೆ ಕಾಸು ಬರ್ತೀನಿ ಒಂದತ್ತೆ ದೇವರೇ ಫ್ರೀ ಕೊರಡು ಬಂಡೆ ಏಡ ದೇವರೇ ಫ್ರೀ ಕೊರಡು ಬಂಡೆ ಈ ಕೊರಡು ಆ ರಡ್ಡ ಎಂಕಲೇ ಬೋಟ್ನ ಮಲ್ಪಿಯೆ ಬರ್ಪಿ ಎಂಚ ಇದು ಮಲ್ಪಿಯೆ ಕೊರಡು ಬಂಡೆ ಅಂತ ಒಂದು ಕೊರಿಯರ್ ಹೂ ಮರ ಬೋಗಿ ಮರನೇ ಅವರು ಬೋಧ ಜನ ಕೇಳಿದೆವು ತುಂಡ್ರಾಪ ಬೋಧ ಮರನೇ ಅವಡತ್ತೆ ಇಂದು ಇತ್ತ ನಮ್ಮ ತೇರ್ ಮಾತು ವೈಪುನ ಕಂಟ್ರೋಲ್ ಮಾಡ್ಪುಣ ನೆಕ್ತದ ಮೆಟ್ಟು ಮನೆ ಮೆಟ್ಟು ಮನೆ ಮಾಡಿ ಒಂದು ಇತ್ತ ನಂಗೆ 4 ಚಕ್ರ ಉಪ್ಪುನ ಒಂದು ಉಲೈ ಮರ ಬರ್ಬಂದು ಮರಣಿ ಪೂರ ಕಂಪ್ಲೀಟ್ ಮರಣಿ ಒಂದು ಕಂಪ್ಲೀಟ್ ಮರ ಪೆದ್ದಾಲೇಜ್ ಮರ ಪೆಜತ ಮರ ಹೆಬ್ಬಳಸ ಮರ ಅಂದು ಪೆಜತ ಹೆಬ್ಬಳಸ ಬಾಕಿದ ಮರ ಪುಡ ತೆಕ್ಕೆಲ್ ಹಾಕ್ಕೊಂಡು ಒಂದು ತೆಕ್ಕೆಲ್ ಹಾಕೋಜಿ ನಿಮ್ಗೆ ಏತು ಬಾಳಿಕೆ ಬರೋ ಒಂದು ಇರ್ನೊಂದು ಎಕ್ಸ್ಪೀರಿಯನ್ಸ್ ಪ್ರಕಾರ ನಮ್ಮ ಅಂಡ ದುಂಬದ ಬರೋ ತೇರು ಬೈದು 100 ವರ್ಷ ಇನ್ನೂರೈತೆ 25 ವರ್ಷ ಪತ್ತೆ ಇದೆಲ್ಲ 50 ವರ್ಷ ಒಂದು ಮುಟ್ಟ ಪೊಡಿಗೆಜ್ಜಿ ಅಂಕಲ್ ಅದೇ ಅದು ಧೈರ್ಯ ಖಂಡಿತ 50 ವರ್ಷ ಎಂಗ್ಲ ದಿವ ಬಾಳಿಕೆಡಿಂದು ಆಪಿನ ದಾಲ ಇಂದು ಪಡಿ ದಾಲ ಒಂದು ಚೂರ್ಲ ಪಟ್ಟಿ ಆಗ್ತದೆ ದಾಲ ಎಂದು ಅಂತೀನಿ ಎಡ್ಡೆ ಎಂದು ಆಗ್ತದೆ ಒಂದು ಚೂರ್ಲ ದಿಕ್ಕಿದಲ್ಲ ಏರು ಪಣಿಯಾರೆಜ್ಜಿ ದಾಲ ಒಂದು 100-150 ವರ್ಷ ಬರಲಿಲ್ಲ ಒಂದೆಡೆ ಚಕ್ರ ಒಂದೆಡೆ ಚೇಂಜ್ ಮಾಡ್ಬಿಟ್ರೆ ಯಾವ ದಿಕ್ಕೆರಡು ತಿಕ್ಕು ಬಾಕಿ ಹೋಗಿ ರೂಪಾಯಿ ದಿಕ್ಕು ಅದೇ ಮಿತ್ತದ ಸಳಕೆ ಉಂಡು ಸಳಕೆ ಉಂಡು ಕಂಗ ಸಳಕೆ ಬೊಕ್ಕ ಆಯ್ಕೆ ಕೋಳ ಆಯರಂಡು ಪತಾಕೆಗೆ ಅವಲ ಆಯರಂಡು ಅವು ದೇವದಟ್ಟು ಎಂಕುಲ ಪಣ್ಣದಂಡ ಎಂಕುಲ ಅವಕ್ಕೆ ಬಾಟ್ಮೆಂದು ತುಂಬು ರೆಡಿ ಮದ್ದೀಪ ಒಂದು ವರ್ಷ ಮತ್ತೆ ಸಲಕೆ ಒಂಜಿ ಬರ್ಪುಜವು ಹಾಲಾಪುಂಡು ಬೇತನೆ ಮಂದು ಕೊರಡು ಹಾಪುಂಡು ಅಂಡಾರು ಎಂಕುಲ ಸೀತ ನಾಗೇಶ್ ಭಟ್ಟಂದಲ್ಲಿ ಅರ್ಪಣೆ ಮೊಣಕ
ತೇರ್ದ ಜವಾಬ್ದಾರಿ ರೆಡಿ ಮಾಡಿ ಪ್ಲೇ ಮಾಡ್ತಾರೆ ಮನೆ ಎಲ್ಲ ಕ್ಯಾಂಡಿಡೇಟ್ ಅವತ್ತವ್ರಿಗೆ ಏನಂದ್ರೆ ಮೋನ ಕಡೆಗೆ ಎಲ್ಲ ಮಾಡ್ತಾರೆ ಅದೇ ನಾನು ತುಲೆ ಮುನಕ 47 ವರ್ಷದಿಂದ ಅಪ್ಪನ ಸೇವೆನೆ ನಿರಂತರವಾದ ಮಂತೊಂದುಲ್ಲಾರ ಪುರಾಣಿ ಪೆರ್ನಾಲ್ದ ಸಂಭ್ರಮ ಇರ್ನ ಇಲ್ಲ ಅಡಿತ್ತು ನಾಂಡ ಈರು ಮುಲ್ಪನಿ ಬಲಿ ಬರೋದಿತ್ತಾರೆ ನಾನು ದಾಯಪಂಡ ದುಮ್ಮನ ಸಾಮಾನು ಮಾತಾ ಇಂಕ್ಲಿಗೆ ಬೋರ್ಡ್ ಹಾಕೊಂಡು ದಾಪಂಡ ಎಂಚಿನ ಮಾತಾ ಬೋರ್ಡ್ ಹಾಕಿ ಮಂಡ ಇಲ್ಲಾಲ್ ಕುಲುಂಡ ಉಂಡುಂಡ ತಿಂದುಂಡ ಆಪುಜಿ ಆಂಡ ಎಲ್ಲ 10-100 ಜನ ನಡಕಿ ದಾದ ಅವು ಬೈಜೆತ್ತ ಮುನಕ ದಾಯ ಬೈಜಿ ಕೇಳಿ ಆಂಡ ಆ ಪಾತ್ರೆ ಇಂಕ್ಲಿ ಬರ್ರೆ ಬಲಿ ಅಂತ ಇಂಕಲ ಒಂದು ಮನಸ್ಸೇ ಉಪ್ಪು ಕಾಸು ದುಡ್ಡು ಆಪು ಆಂಡ ಹಿಂದಕ್ಕೆ ಬೋಡು ಕಾಸು ದುಡ್ಡಿನ ಆಪುನು ಪೋಪು ಹಿಂದಕ್ಕೆ ಕೊಂಜಿ ನಮ್ಮ ಏಪಲ ನಮ್ಮ ಬಗ್ಗೋಡು ನಮ್ಮ ಸುತ್ತ ಯಾವ ಯಾಣದತ್ತು ಏರಿದೆ ಏರಿಲ್ಲ ಒಂದು ಜವಾಬ್ದಾರಿ ಒಂದು ಮಲ್ಪೇಡ ఆయన ఏపోగల టెన్షన్ ಅಂಚಂಡ ಸಾಹೇಬರ್ 46 ವರ್ಷಲ ಈ ತೇರದ ಬೇಲೆ ಮಂದ ಖಂಡಿತ ಅವನ್ ಸೌಭಾಗ್ಯ ಇರ್ನ ಪುಣ್ಯ ಬಂಡ ತಪ್ಪ ಅವೇ ದೇವನಾಗ ಅಪ್ಪನ ಸೇವೆ ಮಲ್ಪಡು ಬಂದ ಚಿತ್ರ ಕನೋನು ಮಾತ್ರ ಕಟ್ಟದುಪ್ಪೇರು ಅಂಡ ಆ ಕನ ಸಾಕಾರ ಅವಡಂಡ ಆರು ನಂಗೆ ಕೊಲ್ಲಿದ್ದು ಬರೋಡು ಕಂಡು ಅವೇ ಬರೋಡು ಬರ್ತೀರಿ ಖಂಡಿತ ಈರೊಂದು ಮುಸ್ಲಿಂ ಸಮುದಾಯದ ವ್ಯಕ್ತಿ ಅಂಡಲ್ಲ ಇನಿ ಈ ಜಾಕೆಟ್ ಬತ್ತು ಸೇವೆ ಮಂತಂದಲ್ಲ ತೈಕೆ ಸಾವಿರ ಸೊಲುಮೆ ನಿಂಗಳು ಸಂದಾಯ್ತ ಮಂತ ಸಾಹೇಬರ ಮೊನಕೊಂಜಿ ತೇರು ತಯಾರಾವಡಂಡ ನಿರ್ಮಾಣ ಆವಡಂಡ ಸುರುಡ್ದು ಕಡೆ ಮುಟ್ಟು ದಾದ ಮಾತ ಬೇಲೆ ಪುಣ್ಯಟ್ಟು ಇವಕ್ಕೂ ಗಣೆ ಮರ ಉಂಟು ಗಣೆ ಮರ 4 ಗಣೆ ಮರ ಉಂಟು ಉದ್ದದ ಅವು ದುಂಬಿದ ಇಂಕುಲೇ 30 ಕುಲೇ ಯಾಂಡ ಆಗಿ ಕೂಡಿದ ಪಾಡೋದು ತೈನಿ ಆ ಕಾರಣ ಅಂತ ಬಕ್ಕಂಜ ಮಂಡ ಎಲೆಕ್ಟ್ರಿಸಿಟಿ ಅವು ಬರ್ತೇವೆ ಅದು ಭಾರಿ ಬಂಗೊಂಡು ಪಾಡ್ಯಾರ ಗಣೆ ಮರ ಮಂಡ ಅವು ಈ ಗಣೆ ಮರದಾರನ ಆಜೊಂದು 2 kg ರೋಡ್ ಉಂಟು ಲಾಂಗ್ ಲಾಂಗ್ ಬಂದಂಡ ಅವು 55 ಫೀಟ್ ಉದ್ದ ಉಂಟು ఆయన పాట భారీ బంగా ఉంది దుమ్ము దెబ్బ కాలడానికి అక్కడ ప్రాయద గ్రూప్ నాకు ఇట్లా జవనేరు మీ వాడిన ఏదైనా మండపో అయితే ఏం చేయమంటుందంటే మంగళ దక్కన ఆయన బర్పుడు క్రైన్ బర్పుడు ఆ క్రైన్ తెచ్చి మిత్తి ఇస్తారు మిత్తి ఆయన కరెక్ట్ ಮಾಡ್ತದೆ ಅದಕ್ಕೆ ಪೂರ ಲಾಕ್ ಉಂಡು ಅದಕ್ಕೆ కొంచెం ಪ್ರತಿಯೊಂದು ಇಕ್ಕಲ ಲಾಕ್ ಮಾಡ್ತಾರೆ ಅಂದರೆ ಆ ಮೇಗೆ ತುರಿಯಾರೆ ಈ ಮೇಗೆ ತುರಿಯಾರೆ ಇಂಚ ಮಾತ ಉಂಡು ಇಂಚ ತುರಿಯೋಡು ಇಂಚ ಅಪ್ಪಗ ಲಾಕ್ ಬೋರ್ಡ್ ಅದಕ್ಕೆ ಐದು ఒక ఏం చేయమంటే ಇನ್ನೊಂದು ಇಂಜನ ಸಲಕೆಂಡು ಸಲಕೆ ಬಂದ ಸಲಕೆಂಗಳು ಬಂದಂಡ ಒಂದು 10-15 ಅಂಕದ ಬಡಾಪು ఆయన గీసుడు పొరలోడు ఆయన ಒಂಜಿ ವರ್ಷ ಬರ್ಪಿದ್ದಿದ್ದು ಅದ ಬಂದಂಡ ಮುಲ್ಪ ఆయన ದೆಪ್ಪನಾಗ ಪತ್ನಾಗ ಪುಳಿದು ಬರಪೋಪುಂಡು ಅಂತ ఆయన ಆ ಸಲಕೆನ ಫುಲ್ಲು ಕಟ್ಟಡಾಪುಂಡು ఒక ಒಂಜಿ 2 ಮಂಡಾಗಿ ಸಲಕೆ ಅವಳು ಅದಕ್ಕೆ ಆ ಪತಾಕಿ ಕೋಲು ಅವಳು ಅವೊಂದು 2-3 ಸಾವಿರ ಕೋಲು ಮುಟ್ಟು ಆಪುಂಡು ಆಯ್ತು ಆ ಕೋಲನ್ನ ಇಂಕ್ಲು ಮಲ್ಪೋಡು ಮಲ್ತದ್ದು ಅನಂತ ಕೊರಡು ಒಂಜಿನೇ 4ನೇ ಮಂಡಾಕಿ ಸಣ್ಣ ಮರ ಬಂದವಳು ಎಂಕಲು ಸಣ್ಣ ಮರ ಅಂದು ಅವು ಒಂಜಿ ವರ್ಷ ఆయన ಪಂಪೇರು ಅವು ಆಪುಂಡು ಇದ್ದ ಸಾಹೇಬರ ತೂಲೆ ಒಂದು ಪಂಪೇರು ನಾನು ఆయన ತೂಪೆ ಅವರ ಕಾರಣಾಂತರ ಕಟ್ಟಾಪುಂಡು ಅವು ಪಂಡ್ರೆ ಆಪುಜಿ ఒక ಮೆಟ್ಟು ಮನೆ ಬಡಾಪುಂಡು ಮೆಟ್ಟು ಮನೆ ಒಂಜಿ 4 ಆಪುಂಡು ಒಂದು 4 ಪಡಿ ಆಪುಂಡು ಅವು ತಿರುಗಣ ಅವತ್ತಿನಾಗ ರೋಡ್ ಜಾಸ್ತಿ ಅಂಡ ಐದು ಪಕ್ಕ ನಮ್ಮ ಬಲ್ಲ ಒಂಜಿ ಬಲ್ಲು ಬಂದನಾಗ 1,20,000 ರೂಪಾಯಿ ಆಪುಂಡು ಆ ಬಲ್ಲಿಗೆ ಆನೆ ಇಂಕುಲು ఆయన ದೇವರಿಗೆ ಒರಿಯೇಡು ಪಂಪಿನ ಪ್ರಶ್ನೆ ಇಂಕುಲು ಏನು ಜಾಗ್ರತೆ ಮಾಡ್ಕೋ ಒಂಜಿ ವರ್ಷದ ದೇವರಿಂದ ನನ್ನ ನಂಗೆ ಉಪಕಾರತ್ತ ಅದಕ್ಕೆ ಬೋಟ್ಲಾಕ ఆయన ಕಣತ್ತದು ಮೂರು ಪಿಜಿಕ್ಕಿದ್ದು ಅದಕ್ಕೆ ನೀರು ಮೈತದ್ದು ఆయన ಜವಳಿ ಮತ ಬರ್ತಾರೆ ಒರಿಯ ಅವು ಬಲ್ಲುಂಡಲ್ಲ 1 ಟನ್ನದ ಮಿತ್ತು ಬಲ್ಲುಂಡು ಅದನ್ನು ఆయన ಜನಕ್ಕೂ ಜವಳಿ ಎಡ್ಡೆ ಹೆಲ್ಪ್ ಮಾಡ್ತಾರೆ ఆయన ಮಗ್ತದೆ ಪ್ರಿಲ್ಪೇರೆ ಪತ್ತೇರೆ ఆయన ಪೂರ ಇದು ಮಾಡ್ತಾರೆ ಪಕ್ಕ ಲಾಂಗ್ ಬಲ್ಲು ಉಂಟು ಟರ್ನಿಂಗ್ ಬಲ್ಲು ತಿಕ್ಕೊಂಡು ಅದು ಪಿರಾಡು ಉಂಟು ಆ ಬಲ್ಲು ಪಾಡು ಬಲ್ಲ ಅಂಚಿಂಚಿ ವೈಪೇ ಬರ್ತಾರೆ ಪಕ್ಕ ಕುಂಟು ಕುಂಟು ಒಂಜಿ 10 ಕಿಲೋ ಕುಂಟು ಬಂದಲ್ಪ ದಾಯಿ ಬಂದಂಡ ಈ ಬಲ್ಲು ರಿಂಗಿಗೆ ತಿಕ್ಕಿನಾಗ ರಿಂಗಿಡು ಬಲ್ಲು ತುಂಡಾರಿ ಚಾನ್ಸ್ ಉಪ್ಪುಡು ಆಯ್ಕೆ ಅಂಕುಲು ಆ ಬಲ್ಲನ್ನು ಸುಂದು ಆಯ್ಕೆ ಇನ್ನೇನು ಕುಂಟು ಕಂಪ್ಲೀಟ್ ಅಮ್ಮನ ಕುಂಟು ಆಯ್ಕೆ ಸುಂದವ ಜವಳಿ ಸುಂದದು ఆయన ಪೂರ ಇದು ಮಾಡ್ತದೆ ఆయన ಇದು ಮಾಡ್ತಂಡ ಬಲ್ಲಿಗೆ ತಿಕ್ಕೋಜಿ ఒక ఎదురు ఎంజామండి ఇంకలు బేత ఇట్టే ఎంజామండి ಒಂಜಿ 8 ವರ್ಷ నుంచి ಎನ್ನ ಮಂಡಳಿಗೆ ಖರ್ಚು ಬೋದು ಇಂದು ಬಲ್ಲೆ ಒರಿಜಿ ಒಂಜೊಂಜಿ ವರ್ಷ కొంచెం ಬಲ್ಲ ಅಂತಂದು ಇದು ಇಂಚ ಅప్పుడు ರಾತ್ರಿ ನಿಂತಾಗ ರಾತ್ರಿ డాని కనకట్టంగా కొంచెం కనకట్టుండు దాయించి ఆనంద్ ఒక దినగా ఏమంటే ఇందుకు లాక్ ಮಾಡ್ತಾನೆ ಈಗ ಮರವೈಪಿನ ಲಾಕ್ ಮಾಡ್ಕೋ ಅವೇ ಲಾಕ್ ಉಂಟು ಅಂತ ಧೈರ್ಯ ಬರ್ತದೆ అని ದುಮ್ಮಿ ಮಣದಲ್ಲಿ ಬರ್ತದೆ ಬಂಡೆ ಬಲ್ಲು ಬಂದರೆ ಅಮ್ಮದಂಗೆ ದಾಯಿಗೆ ಕೊಂದಲೆ ಬಂಡೆ అంటే ఆయన కొంత నీకొంత బిర్యానీ కొందచ్చు అంతే ఇక్కడ మీకు లాక్ పాడి బల్లు తిరిగి అది బల్లు కట్ట 7 పాటి తిరిపి ఆ కట్టడు ఆ వంచి కట్టల అంచెల వైపు నుంచి వైపు ఊరి ఛాన్స్ ఇచ్చి కడిది ఊరిది
ಒಕ್ಕ ಗಟ್ಟಿ ಆಪಿ ಇದು ಬೇರೆ ಆಪುಂಡು ಅವು ಸುಮಾರು ಜನ ಬೈಕ್ ಹಾಕ್ತಾರೆ ಮುಲ್ಪ ಅವು ಲಾಕ್ ಮಲ್ಪುಗ ಪಾಡು ಆ ಲಾಕ್ ಏರಿಗಳ ಪಾಡ್ರೆ ಆಪುಚ್ಚಿ అయిన బల్లుకి లాక్ మారుతుంది అది ఒక తురిది ఇదొక అంటుంది రింగ్ కట్టు అవన్నీ ఉండే వచ్చి కట్టు దాని పడుతుంటే బల్లుకి లోడ్ చిక్కే బల్లి పడుతుంది అంటే కోడలు అంచే కారణం అంటే అವು కోడలు అವು పాడ మాత్రం కడించాడు దాని పడిన వాళ్ళు కొంచెం నుక్కుదు కట్టాలి ఇదే బల్లి లోడు ఉండవు అంతే ಅಂದರೆ కడింది అంతే ఆ తింకన్నా నెక్స్ట్ ಕರಿನ 47 ವರ್ಷದಿಂಚಲ ಅಪ್ಪೆ ರಾಜರಾಜೇಶ್ವರಿನ ಸನ್ನಿಧಾನಡಿ ಆ ತೇರದ ಬೇಲೆನ ಮಲ್ಪುನ ಚಿತ್ತನ ಆ ಮೌನಾಕ ಇನ್ನು ನಮ್ಮೊಟ್ಟಿಗೆ ಉಪ್ಪುನ ಚಿತ್ತನ ಪರಮ ಪವಿತ್ರವಾಣಿ ಚಿತ್ತನ ಜಾಗೇಡು ಉಪ್ಪುನ ಚಿತ್ತನ ವ್ಯಕ್ತಿ ಬಣ್ಣ ತಪ್ಪ ಒಂದು ತುಲೆ ಮೌನಾಕ ಜಾತ ನಮ್ಮ ತುಳುನಾಡು ಅಟ್ಟದ ನಾನು ಬೇತೆ ಬೇತೆ ಕಡಿಟ್ಟು ಧರ್ಮದ ಕುಲು ಪೆಟ್ಟು ಮಲ್ಪುನವು ಲಡೈ ಮಲ್ಪುನವು ನಮ್ಮ ತೂ ಒಂದು ಉಪ್ಪು ಅಂಡ ಆ ಬೇತೆ ಮತ್ತು ಊರುಡು ಮುಲ್ಪದ ಜಾಗೆಗೆ ಆಸುಪಾಸದ ಜಾಗೆಗೆ ಆ ಮುಲ್ಪ ಏಪಾಲ ಪೆಟ್ಟು ಲಡೈ ಮಾತು ಅವಂದಿತ್ತು ದುಂಬುಗೆ ಅನ್ಪಿನ ಚಿತ್ರ ಪಾತ್ರ ಇತ್ತು ನಾಡ ಇತ್ತೆ ಸದ್ಯದ ಮಟ್ಟಿಗೆ ಹೋವೆ ಖಂಡಿತ ಆಯ್ತು ಲಡಾಯಿ ಅವಾರ್ಡ್ ಸರ್ವಧರ್ಮ ಮುಕ್ತಕ್ಕಲ್ಲ ಬಾರಿ ಎಂಕ್ಲೆ ಬತ್ತು ಏತ 100% ಹೆಲ್ಪ್ ಮಾಡ್ಬಿಡಬೇಕು ಅದು ತುಂಬ ಅಕ್ಲೆ ಎಂಕ್ಲು ಬತ್ತಿನ ಅಕ್ಲು ಒಂಜಿ ಲೆಪ್ಪುನ ಕರೆಕ್ಟ್ ಆಯ್ತು ಆಂಡ್ ಅಕ್ಲಿಗೆ ಬತ್ತು ವ್ಯವಸ್ಥೆ ಮಂತ್ ಕೊಟ್ಟು ಎಂಕ್ಲು ಕರ್ತಾವೆ ಖಂಡಿತ ಲೆಪ್ಪುನ ಏರೆ ಲೆಪ್ಪು ಏರಿ ಆಂಡ್ ಅಕ್ಲು ಬತ್ತಿನ ಅಕ್ಲೇನೆ ಎಂಕ್ಲು ಒಂಜಿ ಸಾಕಾತ ಮಾಡ್ತದೆ ಅಕ್ಲೆ ಅವೇ ಖುಷಿ ಆಪುನ ಅಕ್ಲಿಗೆ ನೋಡಿದಿನ ಬಟ್ಟು ಹತ್ತಕ್ಲು ಒಂಜಿ ಆ ಧರ್ಮದ ಅವಾರ್ಡ್ ಅದು ಜಾತಿ ಧರ್ಮ ಅದೇ ಎಂಕ್ಲಿಗೆ ಅವು ಖುಷಿ ಆಗ್ತದೆ ಪ್ರತಿಯೊಂದು ಪೂರ 40,000 ಜನ ಹೋಗಿರ್ತೇನೆ ಪುರಲ್ಲಿ ಡೈನ ಇನ್ನು ಪ್ರತಿಯೊಂದು ಬತ್ತು ಎಂಕ್ಲಿ ಹೆಲ್ಪ್ ಮಾಡಿದೆ ನಾನು ಕೇನೆ ಜಾಗ ಕಂಡದ ಜಾಗ ಕೇನೆ ಪ್ರತಿಯೊಂದು ಇವತ್ತು 16 ಭಟ್ರು ಆರ ಪಲ್ಲಿಗೆ ಎಂಕ್ಲಿಗೆ ಒಂಜಿ ಜಾಗ ಬೋಡಿತ್ತಂಡು ರೋಡ್ ಬೋಡಿತ್ತಂಡು ಅದೆಲ್ಲ ಬೋಡ್ತೀನಿ ಆರು ಪಂಡಿನ ಮೋಣಕ ಈ ರೂಪನಾಗ ಎಂಕ್ಲು ಬರ್ಪುಜ ನಿಕ್ಲಿಗೆ ಎಂಚೆ ಬೋಡನ್ನು ಕಟ್ಟಿದೆ ಅದು ತೂಪಾರು ಸರ್ ಇಂಜಿ ಬರ್ ತೂಪ ಮೋಣಕ ಅದಕ್ಕೆ ಯಾರು ಸೀತ ಮಾದ ಭಟ್ಲ ಬಂಡೆ ಎಂಜ ಬಂಡ ಈ ಬ್ಯಾಂಡ್ರ ಮೋಣು ನೀನು ಎಟ್ಟು ಪೋಪಿಂದ ಬಂಡೆ ಸೆಂಟರ್ ಅದಕ್ಕೆ ಎಂಕ್ಲ ಮಾಸ್ಟರ್ ಬರ್ಕೊಂಡು ಅಂಡೆ ಆನೆ ಕಟ್ಟಿಗೆ ಪೋಯ ಅನ್ನಬೋದು ಇತ್ತೆಂಕ್ಲಿಗೆ ಸ್ವಲ್ಪ ಜಾಗ್ರ ಆಗ್ತದೆ ಸವಾರು ಎಡ್ಡೆ ಲೆಪ್ಪಡ ಇಂಟ್ರೆಸ್ಟ್ ಮಾಡ್ತಾ ಬರೋ ತುಲೆ ಮೂಲಕ ಇರ್ನ ಸೇವೆಗೆ ಇಂಕುಲು ಸಾವಿರ ಸೊಲ್ಮೇಲೆ ಸಂದಾಯ್ತಮ್ ಅಂತಂದಿಲ್ಲ ಅಪ್ಪೆ ರಾಜರಾಜೇಶ್ವರನ ಅನುಗ್ರಹಡಿ ಇರ್ನ ಇಪ್ಪಿ ಕಾಲ ಮುಟ್ಟಲ್ಲ ಈ ತೇರದ ಬೇಲೆ ಇರ್ನ ಕೈಟೇ ಮಲ್ಪಲ ಕಾವಾಡವು ಅಂದ ಆಡು ನಿಖಲ್ನ ಆಶೀರ್ವಾದ ಇತ್ತ ನಿಖಲ್ನ ನಿಖಲ್ನ ಆಶೀರ್ವಾದ ಇತ್ತಂಡ ಯಾನ್ ತುಂಬ ಪಂಪಿನ ಧೈರ್ಯ ಖಂಡಿತ ಉಂಟು ನಿಖಲು ಜವಣಿ ಎಂಕಲು ಮುಖ್ಯ ನಿಖಲ್ನ ಇಸಿ ಅಂದ್ರೆ ಎಂಕಲು ಸಾಧನೆ ಇದ್ದು ಸುಧಾರಿಕೆಂದ್ರ ಸಾಧ್ಯ ಇತ್ತು ಎಂಕಲೈತೆ ಮುಲ್ಪ 14 ಜವಣಿ ಎಡ್ಡೆ ಜವಣಿಯರು ಅಕ್ಕಳು ಎಂಕಲು ಏತಾ ಬತ್ತು ಎಂಕ ಹೆಲ್ಪ್ ಮಲ್ಪೇರು ಅಂಡ ಒಂಜಿ ಉತ್ತರ ಬರ್ಪಿಜಾರಿ ಮಾತ್ರ ಅಲ್ಪ ತೇರು ಉಂತಿ ಬೇರಿಕೆ ಅನ್ಕೊಳೋದು ದಿರ್ತಂ ಪೋದ್ಕೊಳೋದು ಬಾಜಲ್ಲ ಅವ್ವ ಇಂದುವ ಪಡೆದು ನಮ್ಮ ಮಕ್ಕಳು ಗಂಧಾಡಿದಕರು ದಯಾನಂದೇರಿ ರಂಗನಾಥರಿ ಅಕ್ಕಳು ಒಂಜಿ ಫ್ಯಾಮಿಲಿ ಪಿರಾವುಗು ಪೂರ ಅಕ್ಕಳನ್ನ ಪಾಡ್ನು ಅಕ್ಕಳೆ ಮಂಡಂಗೆ ಧೈರ್ಯ ಆಪಣಕ್ಕಿಲ್ಲ ಒಕ್ಕ ಒಟ್ಟಾಗಿ ಮಾಡ್ತಾರೆ ಆ ದಯಾನಂದೇರಿ ఒక ಅಕ್ಕಳು ಮತ್ತು ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಅಕ್ಕಳು ದುಂಬುಡು ಜನ ಒಂಜಿ ಅವೇ 10 ಎಡ್ಡೆ ಜವಣಿರವು ಮಾತಿರ್ಲ ತೇರು ಒಯ್ಪುನಾಗ ಮೋನಕನ ಕಣ್ಣು ಪಿರಾವುಡು ಬರ್ಡೆ ಆಪ ಅದೇ ತುಲೆ ಮೋನಕ ಓವೇ ನಮ್ಮ ಧರ್ಮದ ಕುಲಾವಡು ಓವೇ ಜಾತಿದ ಕುಲಾವಡು ನಮ್ಮ ತುಳುನಾಡು ರೀತಿ ಬಗ್ಗೆ ನಮ್ಮ ತುಳು ಭಾಷೆನ ಪಾತ್ರೆಡು ಬಂದು ಅದೇ ಅಂಚಾದೆ ಇನಿಕಾನಾಗ ತುಳು ಭಾಷೆಗೆ ಮಮ್ಮಲ್ಲ ಮಾನಾದಿಗೆ ತಿಕ್ಕಿದಿಸಿ ತುಳು ಭಾಷೆ ರಾಜ್ಯ ಭಾಷೆ ಅವಡು ಐತೆ ಒಟ್ಟಿಗೆ ತುಳು ಭಾಷೆಗೆ ಎನ್ಮನೆ ಪರಿಚ್ಛೇದದ ಮಾನದಿಗೆ ತಿಕ್ಕೋಡು ವಂಚಿತನ ಕನ ಎಂಕಲ್ನ ಮಾತ ಕೋಟಿ ಅಂತರ ತುಳುವೇರ್ನ ಅಂಚಾದ ಅವು ಬೇಗ ಸಾಕಾರ ಆವಡು ಆ ಪುಣ್ಯದ ಗಳಿಗೆ ನೀರ್ಲ ಕಣ್ಣು ದಿಂಜಾವಲಕ ಆವಡು ತುಲೆ ಪರಮ ಪವಿತ್ರ ವಂಚಿತನ ಜಾಗೆಡೆ ಎಂಕುಲ್ ಕೊರ್ಪಿನ ಚಿತ್ರ ಮಾನಾದಿಗೆ ತೈವಂತೀರ್ ಬಾರಿ ಮೂಕೆಡು ಸ್ವೀಕಾರ ಮನ್ಪೋಡು ಕೊರ್ಪಿನ ಚಿತ್ರ ಮಾನಾದಿಗೆ ಎಲ್ಲಿ ಅಂಡಲ ಕೊರ್ಪಿನ ಮನಸ್ಸು ಮಲ್ಲವ ಎಂಕಲ್ ಒಂದು ಪುರಾಲ್ದ ತೇರದ ಬೇಲ ಮನ್ಪುನ ಚಿತ್ತಿನ ಮೋನಕನ ಪಾತ್ರ ಕತೆ ದುಂಬುದ ಎಗ್ಗೆಡು ಕುಡಂಜಿ ಎಪಿಸೋಡ್ ದುಟ್ಟಿಗೆ ನಮ್ಮ ಕೊಡೋರ ಪಾತಿರಗ ಆತನ ಮಾತಿರ್ಲತ್ತು ಒಂದು ಪ್ಲೇಂದು ನಮ್ಮ ತುಳು ಯೂಟ್ಯೂಬ್ ಚಾನಲ್ ದಟ್ ಇಸ್ ನಾ ಅದರ್ ದೇನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ.